guys, welcome back to my YouTube channel. ಯಾನ್ ಇನ್ ದಾದ ವಿಡಿಯೋ ಮಂತೊಂದುಲ್ಲ ಪಂಡ ಯಾನ್ shayaway.com ಉರ್ದು ಫಸ್ಟ್ ಟೈಮ್ ಒಂಜಿ ಮೂಜಿ ಬಗೆದೆ ತೊಂದೆ ದಾದ ಪಂದೆ ಅನ್ನಿಕ್ಲೆ ತೂಪವೆ ಕೆಲವು ಜನ shayaway.com ಉರ್ದು ನೈಟ್ ಡ್ರೆಸ್ ಇಪ್ಪಡ್ ಐಬಕ ಸಾರಿ ಶೇಪ್ ವೇರ್ ಇಪ್ಪಡ್ ಐನ್ ಪುರದೆ ತೊಂದರೆ ಐಕೋಸ್ಕರ ಎಂಕ್ಲ ದೆತ್ತೊಂದು ಟ್ರೈ ಮನ್ಪುಗ ಪಂದು ಯಾನ್ ಈ ಸರ್ತಿ ದೆತ್ತೊಂದಿನಿ ಯಾನ್ ಈ ಸರ್ತಿ ದಾದ ಪುರ ದೆತ್ತೊಂದೆ ಪಂದು ತೂಪವೆ ಐಡ್ ತುಂಬು shayaway.com ಉಂಡತ ನಿಕ್ಲೆಗ್ ಆಫರ್ಸ್ ಇಪ್ಪುಂಡು ಪಂಡ ಮಂತ್ಲಿ ಚೇಂಜ್ ಆವೊಂದು ಇಪ್ಪುಂಡು ಆಫರ್ಸ್ ಪೂರ ನಿಕ್ಲೆಗ್ ಈ shayaway.com ಬ್ರಾಸ್ ಐಬೊಕ್ಕ ನೈಟ್ ವೇರ್ ಐಬೊಕ್ಕ ಪ್ಯಾಂಟೀಸ್ ಐಬೊಕ್ಕ ಸಾರಿ ಶೇಪ್ ವೇರ್ ಪೂರ ತಿಕ್ಕೊಂಡು ನಿಕ್ಲೆಗ್ ಎಡೆ ಕ್ವಾಲಿಟಿ ತಿಕ್ಕೊಂಡು ನೆಟ್ ನಿಕ್ಲೆಗ್ ಸುಮಾರ್ ಕಲೆಕ್ಷನ್ಸ್ ಇಪ್ಪುಂಡು ನಿಕ್ಲೆ ಪರ್ಫೆಕ್ಟ್ ಆಯ್ನ ನೈಟ್ ಡ್ರೆಸ್ ಐಬೊಕ್ಕ ಬ್ರಾಸ್ ಐಬೊಕ್ಕ ಸಾರಿ ಶೇಪ್ ವೇರ್ ಪ್ಯಾಂಟೀಸ್ ನೆಟ್ ನಿಕ್ಲೆಗ್ ಎಡೆ ಕಲೆಕ್ಷನ್ಸ್ ಇಪ್ಪುಂಡು ನೆಟ್ ನಿಕ್ಲೆಗ್ ಬ್ರಾಸ್ ಮಾತ 199 ರೂಪೀಸ್ ಸ್ಟಾರ್ಟ್ ಆಪುಂಡು ನೆಟ್ ನಿಕ್ಲೆಗ್ ಬೈ 2 get 3 ಬ್ರಾಸ್ ಫ್ರೀ ಬೊಕ ಬೈ 5 ಬ್ರಾಸ್ 99 ರೂಪೀಸ್ ಬೊಕ ಬ್ರಾಸ್ 50% ಆಫ್ ಐಬೊಕ 40% ಆಫ್ ಪುರ ಇಪ್ಪುಂಡು ಐಬೊಕ ರಡ್ ಸ್ಪೋರ್ಟ್ಸ್ ಬ್ರಾಸ್ 1049 ತಿಕ್ಕುಂಡು ಬೊಕ 5 ಪ್ಯಾಂಟೀಸ್ ನಿಕ್ಲೆಗ್ 590 ರೂಪೀಸ್ ತಿಕ್ಕುಂಡು ಇತ ಆರ್ಡರ್ ಮನ್ಪುನ ಅಂಡ ನೆಟ್ ನಿಕ್ಲೆಗ್ ಕೋಡ್ಲ ಅವೈಲೇಬಲ್ ಇಪ್ಪುಂಡು ಕ್ಯಾಶ್ ಆನ್ ಡೆಲಿವರಿ ಉಂಡು ಐಬೊಕ 15 days ಈಸಿ ರಿಟರ್ನ್ ಎಕ್ಸ್ಚೇಂಜ್ ಪೂರಲ ನಿಕ್ಲೆಗ್ ನೆಟ್ ಅವೈಲೇಬಲ್ ಉಂಡು ಇತ ಕೆಲವೇರೆಗ್ ಸೈಜ್ ಮಾತ ಗೊತ್ತಿಪ್ಪುಜಿ ಇತ ನಿಕ್ಲೆ shayaway.com ಉಂಡು ಸೈಜ್ ಕ್ಯಾಲ್ಕುಲೇಟರ್ ನಿಪ್ನ ಅಲ್ಪ ಕ್ಯಾಲ್ಕುಲೇಟ್ ಮನ್ಪುನ ಇಂಚ ಪಂಡ ಇತ ನಿಕ್ಲ ಒಂಜಿ ಟೇಪ್ ದೆತೊಂದು ಚೆಸ್ಟ್ ಸೈಜ್ ಬೊಕ್ಕ ಸೊಂಟದ ಸೈಜ್ ಅಲ್ಪ ಮೆನ್ಷನ್ ಮಂತುಂಡ ನಿಕ್ಲೆ ಪರ್ಫೆಕ್ಟ್ ಆಯ್ನ ಬ್ರಾ ಸೈಜ್ ಬೊಕ್ಕ ಪ್ಯಾಂಟೀಸ್ ದ ಸೈಜ್ ಅಲ್ಪ ತಿಕ್ಕೊಂಡು ನಿಕ್ಲೆ ಈಸಿ ಆದ್ ಕ್ಯಾಲ್ಕುಲೇಟ್ ಮನ್ಪೊಲಿ ಇತ ಮಾಡರ್ನ್ ಡ್ರೆಸ್ ಕೆಲವೇರೆ ಜಾಸ್ತಿ ಪಾಡೊಂದು ಇಪ್ಪೇರಿ ಎಂಕಲ್ ಪುರ ಕಮ್ಮಿ ಅಂಡ ಮಾಡರ್ನ್ ಡ್ರೆಸ್ ಪರ್ಫೆಕ್ಟ್ ಆಯ್ನ ಒಂಜಿ ಡ್ರೆಸ್ ತಕ್ಕನ ಆಯ್ನ ಇನ್ನರ್ ವೇರ್ಸ್ ಲ ಬೋರ್ಡ್ ಆಪುಂಡು ಇತ ಔಟ್ ಸೈಡ್ ಪೋದಾಂಡ ಕೆಲವೇರೆ ಒಂಜಿ ನಾಚಿಗೆ ಆಪುಂಡು ಐಬೊಕ್ಕ shayaway.com ಉಂಡು ನಿಕ್ಲೆ ಪರ್ಫೆಕ್ಟ್ ಆಯ್ನ ಸೈಜ್ ಡಿಪ್ಪಡ್ ಐಬೊಕ್ಕ ನಿಕ್ಲ ಡ್ರೆಸ್ ಮ್ಯಾಚಿಂಗ್ ಆಪುನಂಚಿನ ಇನ್ನರ್ ವೇರ್ಸ್ ಮತ್ತ ತಿಕ್ಕೊಂಡು ನಿಕ್ಲ ಈಸಿ ಆದ ನಿಕ್ಲೆ ಬೋರ್ಡ್ ಆಯ್ನೇನು ಆರ್ಡರ್ ಮನ್ಪೊಲಿ ಫಸ್ಟ್ ಗ್ಯಾನೊಂಜಿ ನೈಟ್ ಡ್ರೆಸ್ ದೆತೊಂದ ಐನ್ ತೂಪವೆ ನಿಕ್ಲೆಗ್ ಇಂದು ಕಾಟನ್ ಉಂಡು ಯಾನ್ ಪಂಡ ನೈಟ್ ಡ್ರೆಸ್ ಇತ್ನೆಟ ದೆತೊಂದು ಇಜ್ಜಾಂಡು ಪಂಡ ನಮಗೆ ಔಟ್ ಸೈಡ್ ಪುರ ದೆತೊನ್ನತ ಒಂಜಿ ಟೀ ಶರ್ಟ್ ದೆತೊನ್ವ ಐಕ್ ಒಂಜಿ ಪ್ಯಾಂಟ್ ದೆತೊನ್ವ ಇಂಚಿನ ಪೈಜಾಮ ಸೆಟ್ಸ್ ಅಂತ ದೆತೊಂದಿಜಿ ಫಸ್ಟ್ ಟೈಮ್ ದೆತೊನ್ನಿ ಇಂದು ಕಾಟನ್ ಮೆಟೀರಿಯಲ್ ನೆತ ಮೆಟೀರಿಯಲ್ ಮಸ್ತ್ ಎಡ್ಡೆಂಡು ಸಾಫ್ಟ್ ಆದುಂಡು ನಾನು ಎಸ್ ಸೈಜ್ ದೆತೊಂದಿನಿ ಐಬೊಕ ನೆಟ್ ಬಟನ್ಸ್ ಉಂಡು ಫಸ್ಟ್ ಫ್ರಂಟ್ ಇಂಚ ಬಟನ್ಸ್ ಉಂಡು ಐಬೊಕ ಇಂದು ಪ್ಯಾಂಟ್ ಐಬೊಕ ನೆಟ್ ಬಲ್ಲುಂಡು ಟೈಟ್ ಮನ್ಪೆರಲ ನೆತ್ತ ಮೆಟೀರಿಯಲ್ ಎಂಕ್ ಮಸ್ತ್ ಇಷ್ಟ ಅಂಡ್ ಪಂಡ ಶೆಕೆಗ್ ಪೂರ ಎಡ್ಡೆ ಆಪುಂಡು ಪಂಡ ಐತೆ ಶೆಕೆ ಆತ ಜಾಸ್ತಿ ನಮಕ್ ಒಂದು ಚೂರು ಕೂಲ್ ಆಪ್ನ ಐಬಕ್ ಒಂಥರ ಪರ್ಫೆಕ್ಟ್ ಆಯ್ನ ಒಂಥರ ಲೂಸ್ ಡ್ರೆಸ್ ಆಂಡ ನಮಕ್ ಪಾಡ್ ಎಡ್ಡೆ ಆಪುಂಡು ಇಂದು ಇತ್ತೆದ ವಾತಾವರಣಗ್ ನಮಕ್ ಈ ಡ್ರೆಸ್ ಕಂಫರ್ಟೇಬಲ್ ಉಂಡು ಯಾನ್ ನಿಕ್ಲೆ ತೂಪವೆ ನಿನ್ನ ವೇರ್ ಮಂತದ್ ನೆಕ್ಸ್ಟ್ ಒಂಜಿ ಸಾರಿ ಶೇಪ್ ವೇರ್ ದೆತೊಂದೆ ಪಂಡ ಫಸ್ಟ್ ಟೈಮ್ ಯಾನ್ ಸಾರಿ ಶೇಪ್ ವೇರ್ ದೆತೊಂದಿಪ್ಪುನಿ ಸಾರಿ ಪೂರ ವೇರ್ ಮನ್ಪೋತ ನಮಕ್ ಏಪಲ ಈ ಸಾರಿ ಶೇಪ್ ವೇರ್ ಬೆಸ್ಟ್ ದಾಯ ಪಂಡ ನಮ ಸಾರಿ ಶೇಪ್ ವೇರ್ ಯೂಸ್ ಮಂತುಂಡ ನಮಕ್ ಸಾರಿ ಅಲ್ಪ ಜಾರಂಡು ಮುಲ್ಪ ಜಾರಂಡು ಒಂಜಿ ಟೆನ್ಷನ್ ಇಪ್ಪುಜಿ ಒಂಜಿ ಕಂಫರ್ಟೇಬಲ್ ಆಪುಂಡು ಪಂಡ ಫಂಕ್ಷನ್ಸ್ ಪೂರ ಪೋನಾಗ ಸಾರಿ ವೇರ್ ಮನ್ಪುನಾಗ ನಮಕ್ ಏಪಲ ಸಾರಿ ಕರೆಕ್ಟ್ ಆದುಂತೋರು ಐಬೊಕ್ಕ ಕಂಫರ್ಟೇಬಲ್ ಆವಡು ನೆನ್ವ ಐಕ್ ನಮಕ್ ಬೆಸ್ಟ್ ಏಪಲ ಸಾರಿ ಶೇಪ್ ವೇರ್ ಇಂದು ನಿಕ್ಲೆಗ್ ನೆತ್ತ ಕ್ವಾಲಿಟಿ ಲಂಚೆನೆ ಮಸ್ತ್ ಎಡ್ಡೆಂಡು ಐಬೊಕ್ಕ ನೆಟ್ ನಿಕ್ಲೆಗ್ ಬೇತೆ ಕಲರ್ ತಿಕ್ಕೊಂಡು ನಮಕಿತ ಕರೆಕ್ಟ್ ಆದ ಆವಡತ ಐಕೋಸ್ಕರ ನೆಟ್ ಒಂಜಿ ಕಟ್ಟೆಲ್ ಎಪ್ಪುಂಡು ಇನ್ನು ನಮಕ್ ಒಂಥರ ಒಂಜಿ ಮೀನ್ದ ಲೆಕ್ಕ ಶೇಪ್ ಕೊರ್ಪುಂಡು ನಮಕ್ ಇಂದು ಬೆಸ್ಟ್ ಆಪುಂಡು ಯಾನ್ ಫಸ್ಟ್ ಟೈಮ್ ದೆತೊನ್ನೆದಾದ್ರೆ ಇನ್ನ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಯಾನ್ ನಿಕ್ಲೆ ಪನೊಂದಿಪ್ಪುನಿ ನೆತ ಮೆಟೀರಿಯಲ್ ಮಸ್ತ್ ಎಡ್ಡೆಂಡು ಒಂದು ಇಲಾಸ್ಟಿಕ್ ಬರ್ಪುಂಡು ಇತ ಕೆಲವೇರೆಗ್ ಬಂಜಿಡ್ ಫ್ಯಾಟ್ ಮಾತ ಇಪ್ಪುಂಡತ ಅಕ್ಲೆಗ್ ಇಂದು ಬೆಸ್ಟ್ ಪನ್ಪೆ ದಯಪಂಡ ನಮ್ಮ ಸ್ಟಮಕ್ ಇರ್ದೆ ಒಂಜಿ ಕಂಫರ್ಟೇಬಲ್ ಆದ್ ಉಂತುಂಡು ಯಾನ್ ನಿಕ್ಲೆ ನೇನು ವೇರ್ ಮಂತ್ ತೂಪವೆ ಅಪ್ಪಗ ನಿಕ್ಲೆ ಒಂಜಿ ಐಡಿಯಾ ಬರ್ಪುಂಡತ ಐಬೊಕ
ಬೊಕ್ಕ ನೆಕ್ಸ್ಟ್ ಲಾಸ್ಟ್ ದಾದ ಪಂಡ ಒಂಜಿ ಕ್ಯೂಟ್ ಬ್ಯಾಗ್ ಇಂದು ಟ್ರಾವೆಲ್ ಬ್ರಾ ಬ್ಯಾಗ್ ಇಂದು ಪಂಡ ಇತ್ತೆ ನಮ್ಮ ಓಡ್ಯಾಂಡಲ ಪೋಪುನಾಂಡ ಒಂಜಿ ಬ್ಯಾಗ್ ಡ್ರೆಸ್ ಮಾತ ದೀಪ ಐ ಬೊಕ್ಕ ನಮ್ಮ ಇನ್ನರ್ ವೇರ್ಸ್ ಪುರ ದಿಯರೆ ಐ ಟ್ಯಾಪುಜಿ ಪಂಡ ಕೆಲವೊಂದ್ ಸರ್ತಿ ತಿಕ್ಕುಜಿ ಐಕೋಸ್ಕರ ಈ ಬ್ಯಾಗ್ ಮಸ್ತ್ ಯೂಸ್ ಆಪುಂಡು. ಪಂಡ ನಮ್ಮ ಟ್ರಾವೆಲ್ ಮನ್ಪುನಾಗ ಓಡಾಂಡಲ ಪೋನಾಗ ನಮಕ್ ಈ ಬ್ಯಾಗ್ ಮಸ್ತ್ ಯೂಸ್ ಆಪುಂಡು. ಪಂಡ ನಮ್ಮ ಇನ್ನರ್ ವೇರ್ಸ್ ಮಾತ ದಿಯರೆ ಪಂಡ ಬ್ರಾ ಐ ಬೊಕ್ಕ ಪ್ಯಾಂಟೀಸ್ ಮಾತ ನೆಟ್ ದಿಯರೆ ಆಪುಂಡು. ನಿಕ್ಲೆಗೆ ನೆಟ್ ದಿ ತುಪ್ಪವೆ ಇಂಚ ಪಂದ್ ಈ ಬ್ಯಾಗ್ ಮಸ್ತ್ ಕ್ಯೂಟ್ ಉಂಡು. ಐ ಬೊಕ್ಕ ನಮಕ್ ಟ್ರಾವೆಲ್ ಮನ್ಪುನಾಗ ಅಂತೂ ಇಂದು ಬೆಸ್ಟ್. ಕೆಲವೇರು ಓಡಾಂಡಲ್ ಟ್ರಿಪ್ ಬ್ಯಾರ್ ಎಪ್ಪುಂಡು. ಐ ಬೊಕ್ಕ ಕೆಲವೇರು ಓಡಾಂಡಲ ಪೋಂದಿಪ್ಪಾರು ಪಂಡ ಕೆಲವೇರು ಒಂಜಿ ದೇಶ ಬೋಪಾರು ಐ ಬೊಕ್ಕ ಓಡಾಂಡಲ ಪೋಂದಿಪ್ಪಾರು ನಿಕ್ಲೆಗ್ ಇಂದು ಬ್ಯಾಗ್ ಮಸ್ತ್ ಯೂಸ್ ಆಪುಂಡು. ಇತ್ತ ಒಂಜಿ ಬ್ಯಾಗ್ ಮಾತಾ ಡ್ರೆಸ್ಸಸ್ ಒಟ್ಟಿಗೆ ದಿಂಡ ಅವು ತಿಕ್ಕುಲ್ ನೆಚ್ಚಿ ಐತೆ ಇನ್ನರ್ ವೇರ್ಸ್ ಈ ಬ್ಯಾಗ್ ಬೆಸ್ಟ್. ಐ ಬೊಕ್ಕ ಈ ಬ್ಯಾಗ್ ಲ ಮಸ್ತ್ ಕ್ಯೂಟ್ ಉಂಡು. ನಮಕ್ ಒಡೆಲ ಕೊನೋಯರ್ ಆಪುಂಡು. ಟ್ರಾವೆಲ್ ಇತ್ತೆ ಜಾಸ್ತಿ ಟ್ರಾವೆಲ್ ಮನ್ಪುನಕ್ಲೆಗ್ ಪೋಪುನಕ್ಲೆಗ್ ಪೂರ ಯೂಸ್ ಆವೊಂದು. ಪಂಡ ಯಾನ್ ಜಾಸ್ತಿ ಓಡಾಂಡಲ ಪೋಪುಜಿ ಇತ್ತೆ ಯಾನ್ ಮಾತ ಪೋಪುನ್ ಕಮ್ಮಿ ಅಂತ ಒಂಜಿ ಊರದ್ದು ಒಂಜಿ ಊರಿಗೂ ಪೋಪುನಲ ಇಜ್ಜಿ ಐ ಬೊಕ್ಕ ಒಂಜಿ ದಿನ ಓಲ್ಲ ಕುಲ್ಲು ನಲ ಇಜ್ಜಿ ಪಂಡ ಒಂದೊಂದ್ ಸರ್ತಿ ಫ್ಯಾಮಿಲಿ ದಕ್ಲಿನ ಇಲ್ಲ ಗಂಟ ಪೋದು ಒಂಜಿ ದಿನ ಕುಲ್ವೆ ಆ ಒಂಜಿ ದಿನ ಇನಿ ಪೋಂಡ ಎಲ್ಲ ವಾಪಸ್ ಬರ್ಪೆ ಎಂಕದಾಲ ಆತಿ ಯೂಸ್ ಆಪುಜಿ. ಪಂಡ ಟ್ರಾವೆಲ್ ಪೋಪುನಕ್ಲೆ ಗಂಟ ಯೂಸ್ ಆವು ಬರತ್ತ ಟ್ರಿಪ್ ಐ ಬೊಕ್ಕ ತಿಕ್ಕಿನಡೆ ಮತ್ತ ಪೋಪ್ ಬರತ್ತ ಅಕ್ಲೆಗಿಂದು ಯೂಸ್ ಆವು. ನಿಕ್ಲೆಗೆ ಅಂತ ತೂಪವೆ ಎಂಚ ಯೂಸ್ ಮನ್ಪುನಿ ಪಂದು ನಿಕ್ಲೆಗ್ ಒಂಚ ಐಡಿಯಾ ಬರ್ಪುನತ. ಯಾನ್ ಈ ಸರ್ತಿ shapwear.com ಇತ್ತೆ ದೆತೊಂದಿನಿ ಪಂಡ ಎಂಕ್ ಯೂಸ್ ಆಪುನ ಅಂಚಿನ ಕೆಲವು ಮೂಜಿ ಬಗ್ಗೆ ದೆತೊಂದಿನಿ. ಐ ನಿಕ್ಲೆಗೆ ಅಂತ ಉಪಯಿನಿ ನಿಕ್ಲೆಗ್ಲ ಒಂಜಿ ಎಡ್ಡೆ ಕ್ವಾಲಿಟಿ ಐ ಬೊಕ್ಕ ಎಡ್ಡೆ ನೈಟ್ ಡ್ರೆಸ್ ಐ ಬೊಕ್ಕ ಇನ್ನರ್ ವೇರ್ಸ್ ಬೋರ್ಡಾಂಡ ನಿಕ್ಲವರ shapwear.com ಪೋದ್ ಚೆಕ್ ಮನ್ಪುಲೆ ಅಪ ನಿಕ್ಲೆಗ್ ಐಟೆ ನಿಕ್ಲೆಗ್ ಎಡ್ಡೆ ಕಲೆಕ್ಷನ್ಸ್ ತಿಕ್ಕೊಂಡು ನಿಕ್ಲೆಗ್ಲ ಯಾನ್ ದೆತೊಂದು ನಂಚಿನ ಸಾರಿ ಶೇಪ್ವೇರ್ ಐ ಬೊಕ್ಕ ನೈಟ್ ಡ್ರೆಸ್ ಬೋರ್ಡಾಂಡ ಡಿಸ್ಕ್ರಿಪ್ಷನ್ ಲಿಂಕ್ ಪಾರ್ದಿಪ್ಪೆ ನಿಕ್ಲಿ ಪೋದು ಚೆಕ್ ಮನ್ಪುಲೆ. ನಿಕ್ಲೆ ಎಂಕಿ shapwear.com ಮಸ್ತ್ ಇಷ್ಟ ಅಂಡ್ ನಿಕ್ಲ ಪೋದವರ ಚೆಕ್ ಮನ್ಪುಲೆ ನಿಕ್ಲೆಗ್ಲ ಇಷ್ಟ ಆವು ಪಂಡ ಈ ಕ್ವಾಲಿಟಿ ಐ ಬೊಕ್ಕ ನಿಕ್ಲೆಗ್ ಬೋರ್ಡಾಯಿನ ಪ್ರೈಸ್ ಎಲ್ಲ ತಿಕ್ಕೊಂಡು ಐ ಬೊಕ್ಕ ಆಫರ್ಸ್ ಇಪ್ಪುಂಡು ಮಸ್ತ್ ಆಫರ್ಸ್ ಇಪ್ಪುಂಡು ಪಂಡ ಇತ್ತೆ ಈ ಮಂತ್ ಬೇತೆ ಆಫರ್ಸ್ ಇತ್ತನ ನೆಕ್ಸ್ಟ್ ಮಂತ್ ಬೇತೆ ಆಫರ್ಸ್ ಇಪ್ಪುಂಡು. ಈಗ ಇತ್ತೆ ನಿಕ್ಲೆಗ್ ಬ್ರಾಸ್ ಐ ಬೊಕ್ಕ ಪ್ಯಾಂಟೀಸ್ ಇಟ್ಪುರ ಇತ್ತೆ ರಡ್ಡ್ ದೆತೊಂಡ ಐ ಬೊಕ್ಕ ಮೂಜಿ ಫ್ರೀ ಮಾತ ತಿಕ್ಕೊಂಡು ಯಾನ್ ಇತ್ ಪೂರ ಪಂಡೆ ನಿಕ್ಲೆಗ್ಲ ಇಷ್ಟ ಅಂಡ ಪೋದ್ ನಿಕ್ಲವ್ರ ಚೆಕ್ ಮನ್ಪುಲೆ ಬೊಕ್ಕ ಇನಿತ ವಿಡಿಯೋ ಇತ್ತೆ ಇನಿತ ಈ ವಿಡಿಯೋ ನಾನು ಇಡಿ ಎನ್ ಮಂತೊಂದುಲ್ಲೆ ನನಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವ ಆತ್ನೆಂಟ ಟೇಕ್ ಕೇರ್ ಬಾಯ್.